ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ. ಬಾರಿ ಖುಷಿದ ವಿಷಯ ಅಂತ ಬಂದಾಗ ಜನವರಿ 31 ಪಾಂಡೇಶ್ವರದ ಫೋರಂ ಮಾಲ್ಟ್ ಸ್ಕಂದ ಸೊಲ್ಯೂಷನ್ಸ್ ಬೊಕ್ಕ C19 ಸಂಸ್ಥೆ ಆಯೋಜನೆ ಮಲ್ದಿನಂಚಿನ ತುಳು ಸಿನಿಮೋತ್ಸವ ತುಳು ಸಿನಿಮೋತ್ಸವ ಬರೋದುಂಡು. ಈ ಕಾರ್ಯಕ್ರಮ ಬರೋಡು ಮಾತಾ ತುವೆರ್ಲೆ ಸೇರುಡು ಯಾನ್ಲ ಬರೋದಿಲ್ಲ. ನಿಕ್ಲೊಟ್ಟಿಗೆ ಯಾನ್ಲ ಬರ್ತೆ ನಿಕ್ಲ ಬರ್ಪಾರಂದು ಎನ್ನದ ಆಲ್ ದ ಬೆಸ್ಟ್ ತುಳು ಸಿನಿಮೋತ್ಸವ. ಗುಡ್ ಲಕ್. ತುಳು ಸಿನಿಮೋತ್ಸವ 31 ಜನವರಿ 2015 ಶನಿವಾರ ಸಂಜೆ 5 ಗಂಟೆಗೆ ನಿಮ್ಮ ಮಂಗಳೂರಿನ ಫೋರಂ ಫಿಜಾ ಮಾಲ್ನಲ್ಲಿ. ತುಳುನಾಡ ಸಂಭ್ರಮ ಈ ಕಲೆತ ಸಂಗಮ ಕಲೆಕಾದು ಪೊನಿಪೂನ ತುಳುವೇರೆ ಸಂಗಮ ಕಲೆಕಾದು ನೆಲೆಕಾದು ಈ ನಾಡು ನುಡಿಕಾದು ಬೆನ್ಪಿನ್ನಕ್ಕಲಿನ ಉತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ.